ಇನಿ ನ್ಯೂಸ್ ಇರ್ನ ಸರಿ ಆಪಣ ಹೆಚ್ಚಾಲೆ ಮುಖಲ ಅವನ್ ಬತ್ತನು ನೀವು ಓಲ ನೀರು ಪೋಪಣ ಅಲೆ ಅವು ಇಂಜಿನ ತೋಜುನಿ ಹಿಂದೆ ಓಲ ತರ ತೋಜುಂಡು ಅಲ್ಪ ಓಲ ಅರೆ ತೋಜುನತ್ತು ಒಂಚೂರು ಇಂಚುಂತಲೆ ಅವು ಒತ್ತವು ಅವು ಮಡಲ್ದ ಕಡೆ ಕೊದುಂಬು ಯಾನೋರು ಪೋಡು ಪೋಯಿನಿ ಪಾತ್ರೆ ಪಾತ್ರನಾಗ ಏನ ಪಾತ ಬತ್ತನ ಗೊತ್ತಾಪುಂಡು ಹೇಗೆ ತರೆಯಿಂದ ಇಂತ ಮಿತ್ತು ಬರ್ಬುಜಿ ಫುಲ್ ಬಾಡಿ ಬರ್ಬು ಕೆಲವು ಐಟಮ್ ಇಂಚಂದ ಬಂಡ ನೀರಿಗೆ ಲಾಗಿರತ್ತ ಮೂಜಿ ಸರ್ತಿ ತಿತ್ತು ಬೋಪೇರು ಬೊಕ್ಕ ಮಿತ್ತು ಬರ್ಬುನಿ ಖಾಲಿ ಆದೇ ಬರ್ಬುನಿ ಅಂಚವು ನೀರಿಡು ಎಂಚಿನ ಬೋಂಡಲ್ಲ ಗೊತ್ತಾಪುಜಿ ಹಿಂದೆ ಒಂದೊಂಜಿ ಬರಂದೊಂದು ವಿರಾಡ್ತಲೇ ಏರು ಗುರ್ತಂಡ ಹೆಂಗ್ ಗುರ್ತಾಯ್ಜಿ ಆ ಜನ ವಾಕಿಂಗ್ ಮಾತ್ರ ಪೋಪುಂಡೆಟೆ ಚೊರೆಗೆ ಚೊರೆ ಹತ್ತಿ ಅವು ಡ್ರೆಸ್ ಪಾಡ್ದಿನ ತೋಜುನ ಪೊಸತ್ತ ಅಂದು ಐನ್ ತೋಚಿಪಾರ ಒಂಜಿ ಮೂಜಿ ದಿನ ಪಾಡೊಂದು ಬರ್ಬುನಿ ಬೊಕ್ಕ ಈ ಜನ ನಾಡ್ನಲ್ಲ ಈ ರೋಡ್ ತಿಕ್ಕುಜಿ ಮುಗುಲ್ ಮಾತ ಇಂಚೆನೆ 4 ಜನ ಬಲ್ಪಾರ ಮಾತ ತೂಪುನು ಬಕ್ಕ ಆಂಡ ಮಕ್ಕಲ್ಲ ಬೋರ್ಡ್ ಅಂಚಿ ಬೋಂದು ನಮಸ್ಕಾರ ನಾನೇ ದಾಲ ಬೋಣಿ ಆತ ಜವಣದೀನಿ ಬೋಣಿ ಅಂಜಿನ ಎಂಕ್ಲ ಅಂಗಡಿ ಓಪನ್ ಮಾಡ್ದಾನ ಮೊದಲು ಬೋಣಿ ಅತ್ತನ್ನ ನೀರಿಡು ಮತ್ತೆ ತೂಪುನಿ ಕಾಲು ಅತಿ ನಿಂಗ್ಲಿಕ್ಕೆ ಒಂದು ಈ ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ನೀರು ತೂದು ಬುಡಿದ್ಲ ಬಬುಜ ಮಾರೆ ಜುವ ಪೋನಾಗ ನೀರು ಅತ್ತ ಬೋಡಾಯಿನಿ ಅಂಜೆ ಬೊಡಿಯು ನಿಂಚಿನ ನೀರು ತೂಪುನೇಟು ಬೊಡಿಯುನ ದಾಲಜ್ಜಿ ನೀರು ತೂಂಡ ನಮ್ಮ ಮೈಂಡ್ ಡೈವರ್ಟ್ ಆಪು ಅರ್ಥಾಂಡ ಎಕ್ವೇರಿಯಂ ದಿಪ್ಪಿರ್ದು ಹೇಗೆ ಆಯ್ತಾ ಚಲನ ವಲನ ತೂಯಾರೆ ಅಂಜನೆ ನೀರ್ನು ಅಂತ ತೂಳಿಗೆ ಅಪೈರೆ ಮೈಂಡ್ ಎಂಚಿನ ಎತ್ತನೆಲ್ಲ ಪೋಪು ನಾವು ಎಂಗಲ ಬೆಲೆ ಮುಂದತ್ತೆ ಅತಿ ಇರೇನಿ ಅಂತ ತೂತೆ ಮಸ್ತು ಈ ಜನ ಹೊಸತ್ತ ಅಸಿಸ್ಟೆಂಟ್ ಟ್ರೈನಿಂಗ್ ಇರುತ್ತೆ ಈರ್ ಕಲ್ಪ ಒಂದುಲ್ಲಾರು ಕಲ್ಪವನತ್ತು ಪಂಡ ಅರೆಗ್ ನಮ್ಮ ಲೆಕ್ಕನೆ ಆವುಡಿಗೆ ಐ ಕ್ಯಾನ್ ಉಂತಾದೀನಿ ಒಟ್ಟಿಗೆ ಈರುವಲ್ ನೀಂದರೆಗಲ್ದಿನಿ ನಾನು ಕುಡ್ಲದ ರೋಡ್ ಅವಳು ಅಲ್ಲಿ ಗುರಿ ಉಂಡತ್ತೆ ಅಲ್ಪ ನೀಂದುನಿ ಬರ್ಪು ಅಂಚ ಅತ್ತು ಅಂಚತ್ತು ಪಂಡ ಮೇರೆಗೆ ಈರು ಕಲ್ಪವನತೆ ಅಂದು ಇರಿಗೆ ಈರು ಕಲ್ಪ ಇಂದು ಮಾಡಿದ ಅಂಚ ಹೆಂಗ ಕಲ್ಪಾತೀನಿ ನೀರು ತೂದೆಲ್ಲ ಐತೆ ಕಲ್ತೀನಿ ಕಲ್ಪಾರ ಗುರುತಾಲ ಬರ್ಚಿದ ಹೇಗಂದ ఆయన 11 ಇಂಚ ಪತ್ತೋಡು ಒಂದು ಅಲಜ್ಜಿ ಅಟ್ ರೌಂಡ್ ನೆಟ್ ಪಾಡ್ದಿಲ್ಲ ನಿಂದರ ಇಂಚ ಮನ್ಪು ಸೀದಾ ಲಾಗ್ಯುನೆ ಹೌದಾ ಏತ್ ಟೈಪ್ದ ಜನಕುಲ್ ಬತ್ತದ ಲಾಗ್ಯುವೇರ್ ಮಲ್ಪ ಇರಕ್ಕೆ ಎಡ್ಡೆ ಅನುಭವ ಉಂಡತಿ ನೀರಿಗೆ ಲಾಗ್ಯುನ ಎಂಚಿನ ಅಂದಿಕೆ ಎಂಕ ಲೈಫ್ ಗಾರ್ಡ್ ಅಂತ ಬಂಡತಿ ಲೈಫ್ ಗಾರ್ಡ್ ನಕಲ್ ದಾಗಿಂದಿಕೆ ಫಸ್ಟ್ ಏನ್ ಲೇವು ದಾದಾ ಅಂದಿಕೆ ನೀರಿಗೆ ಬೂರ್ ನಕ್ಲಿ ನಿಂಕ್ಲಿ ಬಚಾವ್ ಮನ್ಪು ಐಕೆ ಎಂಕ್ಲೆಗೆ ಇತ್ತಿನಾತ ಮರ್ಯಾದೆ ಭಾರಿ ಬೆತಕ್ಲೆ ಕಮ್ಮಿ ನೇಪಂಡ ಜುವ ಪೋಣಗ ಒರಿಪು ನೇರಿಂದಿಗೆ ಲೈಫ್ ಗಾರ್ಡ್ ಅಂದತೆ ಎಂಗ್ಲ ಫುಲ್ ಗ್ರೂಪೇ ಒಳ್ಳೆ ಮತ್ತ ಸುಮಾರು ಜನ ಒಳ್ಳೆ ಯಾನ್ ಒರಿಯತ್ ನಿಗಲ್ ಅಸೋಸಿಯೇಷನ್ ಉಂಟು ಗೊತ್ತುಂಡು ಅವು ಗೊತ್ತುಂಡತಿ ಐದು ಬೊಕ್ಕ ನೀರಿಗೆ ಎಂಚ ಲಾಗಿವೇರು ವಾ ತರಬೇತಿ ಲಾಗಿವೇರು ಎಂದಿಗೆ ಏನಿರುತ್ತೆ ಕೆಲವರು ಫ್ಯಾಮಿಲಿದ ಮಂಡೆ വെച്ചോട് ಬತ್ತು ಲಾಗಿ ನೊಕ್ಲು ಉಳ್ಳೇರು ಕೆಲವರು ಹಾಂಕಾರ ಜೋರಾದ ಲಾಗಿ ನೊಕ್ಲು ಉಳ್ಳೇರು ಕೆಲವರು ಲೈಫ್ ಇದು ಲವ್ ಫೇಲಿಯರ್ ಆದ ಲಾಗಿ ನೊಕ್ಲು ಉಳ್ಳೇರು ಕೆಲವರು ಇರ್ಲಕ್ಕಂತಿನಕಲು ಬೊಕ್ಕೋರಿಯಟ ಸಾಲ ಎತ್ತೊಂದು ಆ ಸಾಲನು ಬೂಟೇರ ಒಂದೆ ಲಾಗಿ ನೊಕ್ಲು ಉಳ್ಳೇರು ಯಾನ ಸಾಲ ಬೇತೆಗಲೆ ಕೊರ್ಪಿನಿ ಯಾನ್ ಗೆತೊನುಜಿ ಅಂದ್ರೆ ಆಂಡ ಪನ್ಯಾನ್ ಉದಾಹರಣೆಗೆ ಪನ್ಯಾನ್ ಎಂಕಲೆ ಪಾಡು ಈರು ಬರ್ಚಿ ಎಂಕಲೆ ಅತಿ ಈರು ಮುರ್ಕುದಿನಕಲೇನು ಮಿತ್ತಿಗೆ ಪುವಾರು ಈರುವಲ್ಲ ಮುರ್ಕುದಾರ ಯಾನು ಸುರೂಟು ಮುರ್ಕುದೆ ಊಲವು ಒರೆ ಫೈನಾನ್ಸ್ ತಾಡ 30,000 ರೂಪಾಯಿ ದೆತ್ತೊಂದಿತ್ತೆ ఆయన ಕಟ್ರೆ ఆయనకు పోదు కేన్న పనిపి 10 కంతు కట్టుతాతను అవి బొక్కల పనిపి 30 నల్ల గొర్రెండు అప్పగానే మురుకు తాత ಅವು ಮುರ್ಕು ನಾವು ಕಾಸದ ಮುರ್ಕು ಈ ನೀರಿಡು ಮುರ್ಕುನ ನೀರಿಡು ಯಾನ್ ಫಸ್ಟ್ ಟೈಮ್ ಮುರ್ಕುದಿನೇ ಕದ್ರೀಟ್ ಕಿರಿಟ್ ಐದು ಬೊಕ್ಕ ಸ್ಟಾರ್ಟ್ ಮಂದಿ ಅತ್ತ ಇರು ಹೊರ ಮುರ್ಕುಂಡ ಏತ್ ಟೈಮ್ ತಿರ್ತು ನಾನು 3 ಕಿಲೋಮೀಟರ್ ದುಂಬೋಪೇನ್ ಅಂದಂದು ಡೀಪ್ 3 ಕಿಲೋಮೀಟರ್ ಆತು 30 ಫೀಟ್ ತಿರ್ತು ಡೌನ್ ಪಾಟ್ ಅನ್ನ ಉಲ್ಲ ಎಂಚ ಅನುಭವ ಅಲ್ಪ ಗುರ ಅವು ಒಂಜಿ ಪ್ರಪಂಚನೇ ಬೇತೆ ಅವರ ನಿಕ್ಲಿನ ಮುರ್ಕ ದೆಪ್ಪು ಅಪ್ಪ ಗೊತ್ತಾಪ ಮೆರಣ್ಲೂರ 19 ಓನಗ ಜುವ ಮಲ್ಲತಿ ಎಲ್ಲೆಕ್ಲೆ ನಾನು ಕೊಂಡೋನಿ ಮಲ್ಲೆ ಕೊಂಡಾರೆ ಬಾರಿ ಬಂಗ ಅತ ಇಂತೆ ಏತ್ ವರ್ಷ ಬಂಡಾರ ಇರ್ನ ಒಂದೆಟ್ಟು ನೆಟ್ ಹೆಚ್ಚು ವರ್ಷ ಆತಿಜಿ ಯಾವಂತ ವರ್ಷ ಅತ್ತು ಮಸ್ತ್ ಜನ ಮುರ್ಕುದಿನ ತೂತಾರೆ ತೂತೆ ಇತ್ತೆ ಯಾನು ಒಂಜಿ ಇಂಟ್ರೆಸ್ಟಿಂಗ್ ಕ್ವೆಶ್ಚನ್ ಕೇನ್ ಯಾನು ಪಕ್ಕಡ ಕೇನ್ಗೆ ಬೇಜಾರಲ್ ಪಡ್ಚಿ ಅದು ಇರ್ಲಕ್ಕೆ ಏನು ನೋಡವೇನು ದಯಪಂಡ ಇರ್ ಕಲ್ಪನತಿ ಕಲ್ಪುಡಿರ ಒಂದು ಇತ್ತೆ ಒಂಜಿ ಆಣ್ ಪೊಣ್ಣು ಇತ್ತೆ ಲವ್ವರ್ ಬರ್ಪೇರತಿ ಆಣ್ಲ ಪೊಣ್ಲ ಇರುವೆರ್ಲ ಒಟ್ಟುಕ್ ಮುರ್ಕುವೇರು ಅಪಾಗ ಎರೆ ನೀರು ಸುರುದೆರ್ಪುವಾರು ಸುರು ಪೊಣ್ಣಾನು ನಂಗೆ ಸುರುಟು ಬೋಡಾಯಿನಿ ಪೊಣ್ಣು ನಮ್ಮ ಕೈ ಪಾಡಿ ಬಿಟ್ಟಿ ತಿಕ್ಕೊಂಡತಿ ಏನ ಕುಜಾಲ್ ಇಂಚ ಬಿತ್ತದೇರ್ಪುನಿ ಪಿರದ ಆನನ ಕುಜಾಲ್ ತಿಕ್ಕೊಂಡೆ ಆನನ ಎಲ್ಲತ್ತೆ ಕುಜಾಲ್ ಅಂಚ ತರ ರಪ್ಪ ತಿಕ್ಕುಜಿ
ಪೊಣ್ಣುಲೆ ನನ್ನ ರಪ್ಪ ಕುಚಾಲ್ತಿ ಎತ್ತು ಮಿತ್ತವಾಡು ಐದು ಬಕ್ಕ ತೋಪುಣಿ ಅಂಕಲ್ ಓ ಅಂದ ಅವಾಗ ಈರು ಮುರ್ಕೊಂಡ ಇರೇನು ಮಿತ್ತು ಬರ್ರೇನೆ ಆಪುಜಿ ಓಲ್ ಬತ್ತು అధిక పతంగ మాట్లాడి అధిక పతంగ అదే వెంచినాయి మీరు అని ఈ ఎంచి గ్యాప్ మారే అతను గ్యాప్ అత్తి ఆ జನ ಮತ್ತೆ ಫಿಶರ್ ಬಾತ್ ಪಾತಿರು ನನ್ನಟ್ಟು ಅಂಚತ್ತೆ ಅಣ್ಣ ಒಂಜೋಲೇನು ಎಂಗಲ್ ಮಿತ್ತು ದೆರ್ತು ಬಟ್ಟಿ ಮನ್ ಬಂದ ಕುಳ್ವಾಣ ಅಂಚತ್ತೆ ಯಾನ್ ಪನ್ನಿ ಈರು ಸುರುಕು ಆ ಪೊಣ್ಣನ ಕುಜಲ್ ತಿಕ್ಕುನ್ ಅವಾಗ ಆಣು ಮುರ್ಕೊಂಡದಾಲ ಇಜ್ಜಿ ಆಣ పోండ పోడి ఎంచి అంచತ್ತೆ ఆణులు ఎంచినందుకే అక్కడ ఉసారు పోయారు అక్కడ ಬೇತ್ ఇక్కడ పోతులు అక్కువేరు ಅಂಡ ಪೊಂಜೋಲೆಗೆ ದಾಲ ಕರೆಕ್ಟು ನಮ್ಮ ನಿಂದು ಗೊತ್ತಿಜ್ಜಿಂದ ಅಂಡ ಅక్కడ ಅಡಿಕೆ ಹೋಗು ಅಪಗ ಇರು ಪೊಣ್ಣನ ಕುಜಲ್ ಬತ್ತೊಂದು ಸುರು ರೆಸ್ಕ್ಯೂ ಮಲ್ಪಾರು ಆ ದುಂಬು ಪೂರ ಅಂಚನೆ ಇತ್ತು ಅಂಡ ಇತ್ತೆ ಒಂಚೂರು ಚೇಂಜಸ್ ಬೈದನು ಇತ್ತೆ ಎಂಗಿನ ಅಂದಕ್ಕೇಂಡ ಪೊಣ್ಣುಲೇನ ತಲೆ ಕುಜಲ್ ತಿಕ್ಕುನತೆ ಆಣುಲಿನ ಗಡ್ಡ ತಿಕ್ಕುನ ಆಣುಲಿಂದ ಪೂರ ಗಡ್ಡ ಬಿಡ್ಕೊನತೆ ఉంది యావుటి అది ఈ జన ఉంది యావుడా మల్ల గడ్డావు ఈ గడ్డత్తి ఈ జన ఉంది ಕುರುಚಾಲು ಗಡ್ಡ ಕುರುಚಾಲು ఉంది ಐತಿ ನೆಟ್ಟಾಯ್ಜಿ ಆಣನ ಗಡ್ಡ ಬತ್ತೊಂದು ಒಯ್ದಾರ ಗಡ್ಡ ಬತ್ತು ಮಿತ್ತು ಹೋಯ್ತು ಎರಡು ಮೂಜಿ ಆತ ಎಚ್ಚತಿಕ್ಕೆ ತಿಜ್ಜಿ ಮತ್ತ ಅಂದ ಕೆಲವು ಗಡ್ಡ ಮತ್ತ ಸುಕ್ಕಜ್ಜಿ ಮತ್ತ ಅವು ಕಲ್ಲರ್ ಪಾಡ್ನತ್ತ ನಂಗೆ ಗೊತ್ತಾಪ್ ಜವ್ ನೀರಿಡು ಕೆಲವು ಕಲ್ಲರ್ ಪಾಡು ನೀ ಅಯ್ಯ ಮದ್ರಿಂಗಿ ಪಾಡುಗೆ ಇಂಚ ತಿಗಲ್ಲ ಅಷ್ಟು ಪೂರ ಪಾಡುವರಿಗೆ ಅವು ನಂಗೆ ಅಂದಾಜ್ ಆಪುಷಿ ಇಂಚ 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 ಮಲ್ಪುನತ್ತ ಓ ತಿಕ್ಕು ಅತಿ ಈ ರೀತಿ ನೀರಡು ಮುರ್ಕುನಾಗ ಒಂದು ಮೊಬೈಲ್ ಬತ್ತ ಹೋಗಿನ ಎನ್ನ ಪ್ರತಿ ಒಂಜಿ ಸಾಮಾನ್ಯ ಪ್ಲಾಸ್ಟಿಕ್ ಕಟ್ಟುದುಕೊಂಡು ಮೊಬೈಲ್ ಬೋರ್ಡ್ ఉందన్న ಒಂಚೂರು ಕಡ್ಲೆ ಮಿನಿ లేపండి నీరు చలి ಕೆಲವసారి అడీకి పోనక నీరు బెచ్చొప్పుడు పండ్రే నేపచ్చు గ్యారంటీ ಆ ತೀರ್ ಉಲ್ಲೈ ತಿರ್ತು ಬೋನಾಗಿರ್ನ ಸಾಮಾನು ಪತ್ತ ಹೋಗಿನಿ ಎನ್ನ ಒಂದು ಮೊಬೈಲ್ ಪ್ಲಾಸ್ಟಿಕ್ ಕಟ್ಟೊಂದು ಪ್ಲಾಸ್ಟಿಕ್ ಕಟ್ಟೊಂದು ಪೋಪೆನ್ ಹೌದಾ ಹೇಗೆ దాయకందుకు ఏండా ఎంగ ಬೋರ್ಡ್ అగత్య ఉండు ಆ ತೀರಕ್ಕೆ ಉಲ್ಲೈ ಪಾತಾರ ರಾಪಂಡಲ್ಪ ಏರ್ ಫೋನ್ ಮಾಡ್ಬೇರಿ ಈಗ ಯಪ್ಪ ಎನ್ನ ಬಡಿದಿನ ಫೋನ್ ಬರ್ಬಿಡು ಏರ್ನಾಳ್ನ ಫೋನ್ ತೆಪ್ಪಂತ ಕುಳ್ಳೊಲಿ ಎನ್ನ ಬಡಿದಿನ ಫೋನ್ ಅಲ್ಲಿಗೆ ಡೌಟ್ ದ ಮಾರಿ ಅಲ್ ಅವು ಏರ್ನ ಮಿತ್ತಿ ಡೌಟು ಏನು ಮಿತ್ತಿ ಹೌದೇನೆ దాయకందుకు ఏంటి ఆయన బేతలు ఓల్పన పోతే ఒడేకపోతే నల్ల మండే ఏనాయకు మొబైల్ ఓలిత్తినల మొబైల్ పాతిరుంది ಅತಿ ನೀರದ ಅಡಿಕ್ಟ್ ಬೋದು ಮೊಬೈಲ್ ಪಾತಾರ ರಾಪುಂಡ ಪಾತೆ ರಾಪುಂಡು ಆರು ಪಾತಿರ್ದಾರು ಪಾತಿರ್ದಾರು ಅವು ಎಂಗಲ ಮಿತ್ತು ಅವು ಉನ್ಮರ ಬಂದಿದೆ ಏನ ಗುಳ್ಳೆ ವರಪುಂಡು ಆನಂದು ಅಡಿ ಹೋಗುತ್ತಾಪನು ಪಾತಾರ ವಿರಂದು ಒಂಜೊಂಜು ಪಂಡಿ ಗುಳ್ಳೆ ಗುಳ್ಳತ್ತು ಸಾವು ಗುಳ್ಳೆ ಮರೆ ಅವು ಎಂಗ್ಲೆ ಅಡಿ ದಿಂಚ ಪೈಪ್ ಶ್ವಾಸ ಎಪ್ಪಾರೆ ಪೈಪ್ ತೀದುಪ್ಪ లేకుండా వంటే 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 హైట్ గుళ్ళే గ్లూ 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 ಅತಿ ಅವು ಸೊಂಟೆ ಒಲ್ಪ ದೀಪರಿ ಇರು ಓಲು ಒಲ್ಪ ದೀಪರಿ ಅತಿ ಒಲ್ಪ ದೀಪಿ ನಾವು ಬಾಯ್ಡಿ ತಿರ್ತು ಬಂದಾಗ ಏಮೆಟಿಂಜ ಪೈಪ್ ದೀಪ ಅಂದ ಹೈಟ್ ಗುಳ್ಳೆ ಬರ ರಪ್ಪ ಕೊತ್ತಮ್ಮನ ಹಿಂಗಲ್ಲ ಕದದ ಪಾತೆರು ಮೇ ಇತನೇಟ ಪಾತೆರು ದಿಜ್ಜೆ ಅಂದ ಪಾತೆರು ದಿಜ್ಜೆ ಬಂದ ನೀರಿಗೆ ಜೈದಿನಿ ಅಜ್ಜಿ ಬಕ ಪಾತೆರು ನನ್ನ ಜಪ್ಪು ನಾ ಟೈಮ್ ಬೈಜ್ಜಾವು ಕರೆಕ್ಟ್ ಅತಿ ಪಂಡ ನೀರು ಎಂಚಿನೆ ಸಾಪ ದೀಪುನಿ ಬಕ್ಕಡೆ ಬೇಲೆ ಮೆತ್ತನಕ್ಕೆ ಇಂಜಿನಿ ಒಂದು ಕಲ್ಪನೆ ಆ ಜನ ಟ್ರೈನಿಂಗ್ ಮಾತ್ರ ಆ ಜನ ಅವ ಇವತ್ತು ಬೇಲೆ ಉಂಡು ಗೊತ್ತುಂಡಿ ಒಂದು ಪೂಡಿಂಚ ಈ ರೀತಿ ಪುರ ಒಂದು ಬಂಡಾರತ ಅಂದು ವಾಚ್ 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 ಕಟ್ಟದು ವಾಚ್ ಕಟ್ಟು ವಾಚ್ ಕಟ್ಟು ಬೊಕ ಟೈಮ್ ಎಂಚ ಗೊತ್ತಾಬಿನಿ ಟೈಮ್ ಎಂಕ್ಲಿ ಕಾಲ್ ಮಿತ್ತು ದೂಪು ತಿರ್ತಿರ್ದು ಮಿತ್ತು ತೋಚುಂಡ ನೀರಿಡ ಅತ್ತಿ ಒಂಚೂರು ಮಿತ್ತು ಬರ್ರೆ ಸನ್ಯಾಯ ಅಡಿಟ್ ತೈಪುನೆ ಸೈಪುನ ಇಂಗುಲ ಅಡಿಟ್ మిత్త భర్త తించ తూపుని తూనా గొత్త గంట మూజాండి ఆజాండి ఏలాండి ఏం మానది మక్కలక తూపుని ಇಲ್ಲ ಅಡಿಯರ್ ಮಾತವ್ಲೇರ್ ಎನ್ನ ಇತ್ತಬ್ರು ಬೇಲೆ ಹೋದು ಇತ್ತೆತ್ತು ರಕಲ ಕಾಂಡ ಬೇಗ ಏಲ ಏಲರಿಗೆ ಹೋದಾಪ ಇತ್ತೆತ್ತು ಫ್ಯಾಮಿಲಿ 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 ಏರ್ ಮಾತವ್ಲೇರ್ ಪಂಡ ಅಂಚತ್ತು ನಿಕಲ್ ನಿಕಲ್ ಒಂಜಿ ಈ ಜಾಣ ಕಾಣೇಶ್ವರ ದೇತ್ಲಕ್ಕೆ ಬರ್ತೀನಿ ಮಾರ ಅಂಚತ್ತು ಯಾನ್ ಒಪ್ಪರಿಯ ಕೆಲವು ಬೋಡ ಪೊಲಬು ಬೋಡ ಬೋಳ ವಿಷಯ ಎನ್ನ ಬಡಿದಿಲ್ಲ ಎನ್ನ ಮಗೆ ಸಾಲೆ ಒಪ್ಪಿ ಆಯುಳ್ಳಿ ఒక అల్ల అమ్మిరులేరు ఓ మస్తేనో లేరు అల్ల అమ్మిరులేరు అల్ల అమ్మిరులేరు అప్పెచ్చి అప్పే పోతుంది ಇಂದು ಇರ್ ಪಾಡುವರ ఉండా ಅಂಚ ಅಂಚ ಅತ್ತ ಅಂಚ ಅತ್ತಣ್ಣ ಅಣ್ಣೈದಿನ ఉండా ಅಂಚ ಅತ್ತು ಮಸ್ತ್ ಜನ ಪುರ ನೀರು ಪೋನಾಗ ಪಾಡು ಜರ್ಗೆತ್ತ ಈರು ನೀರುக்கு ನೀಂದನಾಗ ಪಾಡುವರ ಕೆನ್ನಿ ಅತ್ತು నీరుకు నీందునాక పాడదు యాన్ అయితే పోడుందా యాన్ జనకులే పొడిచి లైఫ్ గార్డెన్ అయిపో కాయ ఒరియోడు ಗೊತ್ತಾಂಡ ಬೇತಾಕ್ಲೆಲ್ಲ ಒರಿಪೋಡೆ ಆಯೆಲ್ಲ ಒರಿಯೋಡು ಅಂಚಾನ್ ನಾನ ಮಾತ್ರ ದುಂಬುದ ಒಂಜಿ ಮಾತೆಕ್ಲ ಕೆಲಸ ಜಪ್ಪರಾಪು ಇದೇನು ಆಸೆ ಬಿಟ್ಟವನೆ ಯಾನು ಸತ್ತೆಡು ಬಂದದು ಇದು ಪಾಡುವರಕ್ಕೆ ಏನು ವರತ್ತ ಪಾಡ್ತಿನಕ್ಲು ಎತ್ತು ಜನ ಪೋತಿನಕ್ಲು ಈತ ನೆಡು ಬಿರ ಬೈದಿಲ್ಲ ಅಜ್ಜೆ ನೀರಿಗೆ ಪೋನ ಕೆಲವೇರು ಉಳ್ಳೇರು ಸಮ ಪರ್ಪುನಿ ಪರ್ದಾಯ ಕೈನು ಬಿರಿಯರ ಬಡದು ಸ್ವಿಮ್ಮಿಂಗ್ ಪೂಲ್ಡ್ ಮೀಪುನ ಉಳ್ಳೇರು ತೋಚನ ಉಳ್ಳ ಬಿರಿಯರ ಸ್ವಿಮ್ಮಿಂಗ್ ಪೂಲ್ಡ್ ಮೀಪುನಿಯ ಮುರುಕುದಾರು ಇವತ್ತು ಕೇಸ್ ಬರ್ಕೊಂಡು ಬಂಡ ಅಕ್ಲು ಫ್ರೆಶ್ ವರ ಬೊಕ್ಕ ಕಾಸು ಕೊಡ್ತು ಪಾಡುಂದೆ ఆయన ಅಜ್ಜಿ ಸಾವುగా దానికేనా కాసు కొడుతూ పాడు బొక్క ఫ్రెష్ ఆయర పోడదు పిర మీ పుని సుదెట్టు పోదు మీ పుని
ಕಡಲ ಬರಿಟ್ಟು ಬೋದು ಮೀಪುನಿ ತೀರ ಸ್ವಿಮ್ಮಿಂಗ್ ಪೂಲ್ ಮೀಪುನಿ ಅದೇ ಎಂಕಿನಿ ಆಯೆ ಪಾಡ್ದಿನ ಜಪ್ಪಡಂಡ ಎನ್ನಂಚೆ ವಾಕ್ ಮಲ್ಪೊಡಿ ನೀರು ಬೋರೆ ಬಲ್ಲಿ ನೀರು ಪಾಡ್ವಾರೆ ಯಾನ್ ಪಾಡು ಜಪ್ಪ ಆತು ಬಾಕ ಎಂಗೆಲ್ಲ ಬಣ್ಣಿ ಬಣ್ಣಿ ಅಂತ ತತ್ತದ ಬಾಡು ಹೊರ ಆಚೆ ಬಿಟ್ಟಾನೆ ಯಾವ ಯಾನ್ ಒಳ್ಳ ಜನ ಕಾಣ ಇದು ನೋಡಿ ಪಾರ್ಸಲ್ ಅನ್ಕೊಂತು ಹೆಂಗ ಕೇನ್ನಾಗ ಒಂಚೂರು ತತ್ತದ ಕೊಂಡು ಪಂಡ ಎಂಚಿನ ಆಪುಂಡ್ ಬಂಡ ಕಾರ್ ಡ್ರೈವ್ ಮಲ್ಪುನಾಗ ಫಾಸ್ಟ್ ಪಾಡ್ದು ಬೋಪಿನಿ ಅನ್ನ ನೀಂದನಾಗ ಪಾಡ್ದು ಬೋಪಿನಿ ಇತ್ತೆ ರೆಸ್ಕ್ಯೂ ಮಲ್ಪುನಾಗು ಲೈಫ್ ಗಾರ್ಡ್ಲ ಪಾಡ್ದು ಪೋಪೆರ ಅವನದಕ್ಕೆ ಅಂಚೆ ಹೋಯ್ತು ಯಾಪಲ ಅಕ್ಕಲ ಮಿತ್ತ ಅಪಾದ ಪಾಡೊಚ್ಚು దానికేంటి అక్కలు బేతక్కల సేఫ్టీకి పోడాది ఒప్పు నాకు ನಮ್ಮ ಇತ್ತಂಡ ಅಕ್ಕಲು ನಮ್ಮ ಕರೆಕ್ಟ್ ಇತ್ತಂಡ ಅಕ್ಕಲೇನು ಮಿತ್ತ ದರ್ಪಡ ಸಾಧ್ಯ ಇಜಿಂದ ಅಕ್ಕಲ ಒಟ್ಟಿಗೆ ನಮ್ಮಲ್ಲ ಹೋಪ ನೀರು ಇಂಚನೆ ನೀರದ ಬರಿಟೆ ಉಪ್ಪುನತಿ ಇಂಚ ರಾತ್ರಿ ಒಂಜಿ ಗಾಲ ಮಣಿ ಪಾಡ್ರೆ ಬರ ಇದನ್ನ ಇಂಚಿ ಸಾವು ಗಾಲದೇ ಪಾಡೋಡು ಮಾರ್ರೆ ಮೀನು ತಿಕ್ಕೊಂಡು ಎಂಗ್ಲು ಮೀನು ನೆಕ್ಕ ಜಪ್ಪು ನಕ್ಕಲಿಗೆ ಎಂಗ್ಲು ಗಾಲ ಪಾಡ್ರೆ ಹೋಪಣ ರಾತ್ರಿ ಕೆಲವರಿಗೆ ಇಂಟ್ರೆಸ್ಟ್ ಉಪ್ಪುಡು ಕೆಲವರು ಇದು ತೂತಿದಾರ ನಮ್ಮ ಓರ್ ಬಿಜ್ಜಿದ ಅಲ್ಪ ಮಿತ್ತು ಅಂತ ಒಂದುಲ ಗಾಲ ಪಾಡ್ನಕ್ಲು ಇಲ್ಲಿ ರವಂಜಿ ಮಾರಲ್ಲ ಅವು ಚಾಟ ಅವು ಮತ್ತೆ ಮಾತೇರೆಗ್ಲ ಹವ್ಯಾಸ ದಾಗಿನಿಗೆ ನಾವು ಒಂಜಿ ಗೇಲು ಸೋಲು ಬನ್ಪೇರತ ಅಂಚವು ದಾಗಿನಿಗೆ ಕೆಲವರಿಗೆ ಮೀನು ಪತ್ತುನು ಪಂಡ ಗಾಲ ಪಾಡ್ನ ಅಕ್ಲೆ ತಿಕ್ಕು ಕೆಲವರಿಗೆ ಪುಲ್ಯ ಮುಟ್ಟ ಗಾಲ ಪಾಡ್ನ ಒಂಜಿ ತರು ತಿಕ್ಕುಚಿ ಅಂಚನು ಒಂದು ನಿಕಲ್ ನಾವು ಜಾಕೆಟ್ ಉಂಡತ ಉಳ್ಪು ಪಿದೋಡು ಬರ್ತೀನಿ ಹಾ ಮುಲ್ತತ್ತವು ಅಂತ ನಿಕುಲಿತ್ತೆ ನೀಂದದು ತಿರ್ತು ಬೋಪರತ ಹೊಟ್ಟೆ ಅಂಡ ನೀರು ಬರ್ಕೊಂಡತಿ ಉಲೈ ಐಕೆ ರಿಪ್ಲೇಸ್ಮೆಂಟ್ ಉಂಡತಿ ಪಂಡ ರಿಪ್ಲೇಸ್ಮೆಂಟ್ ಐಕೊಂಡು ಇರಿಗೆ ಇರು ಪಂಡ ತಿರ್ತು ಬೋದು ಒಟ್ಟದುಲ ನೀರು ಬೋದು ನಿಕಲ್ ಮುರ್ಕೊಂಡ ನಿಕಲ ರಿಪ್ಲೇಸ್ಮೆಂಟ್ ಉಂಡು ಅನ್ಪಿನಿ ಅನ್ನೊಮ್ಮೆ ಬಿರಾವಡೆ ಇಲ್ಲತ್ತ ಅಂಚ ಬಿರಾವಡೆ ಇಲ್ಲತ್ತ ರಪ್ಪಲ ಆಗಿ ಎಂಕ್ ಬಂಡ ಮಾರೆ ಹೊರ ಶಾಕ್ ಅಂಡ್ ರಿಪ್ಲೇಸ್ಮೆಂಟ್ ಉಂಡು ಬಂಡ ಐಕ ನೆಕ್ಕ ಬಂಡದ ಎಂಕ್ ಡೌಟ್ ಆಂಡಿ ಸ್ವಾಮಿ ಮುಂದು ಒಟ್ಟವರ ತೊಟ್ಟತ್ತು ಹಾಸ್ಟೆಲ್ ಒಟ್ಟ ಆಪುಜುಂಡು ಅಂಚತ್ ಈ ಜನ ಧೈರ್ಯ ಪಂಡರತ ರಿಪ್ಲೇಸ್ಮೆಂಟ್ ಉಂಡು ಬಂಡದು ಈ ಜನಕ್ಕೆ ನೀಂದರೆ ಬರ್ಪುಂಡ ಬರ್ಬುಜಿ ಎಂಚಿನ ಜನಕುಲೇ ನೀವು రెడీగా ఉందిలేత జోకుల స్విమ్మింగ్ పూల్ ఉండు ఐట మాత ఉండాలి ಎಲ್ಲೆಲ್ಲ ಒಂದುಂಡು ಇನ್ಚಾರ್ಜ್ ಏನ್ ಅಲ್ಪ ಆ ಸೈಡ್ ಅಲ್ಪಪುರ ನೀನು ನಿಮ್ಮೇನೆ ಅವಾಗ ಈ ಜೋಕುಲ್ನ ಲೈಫ್ ಗಾರ್ಡ್ ಒಂದು ಆ ಬೋರ್ಡ್ ಹಾಕೊಂಡು ಬಾಗ ಟೀಮ್ ಅತ್ತೆ ಹೆಂಗಲ್ಲ ಬ್ರಾ ಜೋಕ್ಲೇನ್ ಮತ್ತ ತೂವಚ್ಚ ನಮ್ಮ ಜೋಕ್ಲೇನ್ ತೂನ ಮಾತ್ರ ಮಲ್ಲಕ್ಲೇನ್ ಡೇಂಜರ್ ಅವಳು ಅಂದ ಎಂಕ್ ಒಂಜಿ ಹೆಲ್ಪ್ ಮಲ್ಪುಲಿಯ ಎಂಜಿನ ಒಂದು ಎರಡು ಎಕ್ಸ್ಟ್ರಾ ಮನಿ ಉಂಡ ಇಂಚಿನ ದೇ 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 ಎಂಕಲ್ಲ ಇಲ್ಲಡು ಒಂಜಿ ಮಲ್ಲ ಸಿಂಟೆಕ್ಸ್ ಉಂಡು ಐತ ತಿರ್ತು ಮುರ್ಕುಂಡ ಯಾನ್ ತಿರ್ತು ಪೋಪು ಜೇತ ಇಂಚಿ ಕರ್ಮ ಪಾತೇರಿ ಸಿಂಟ್ಯಾಕ್ಸ್ ನೇನ್ ಮಾತ ಪಾಡುವೇರಿ ಇದು ದಾ ಸಾವು ಮಾತೇರಿ ನಿಮ್ಮ ಕಡೆ ಸಿಂಟ್ಯಾಕ್ಸ್ ಮತ್ತೆ ಅವು ಮತ್ತೆ ಅಗತ್ಯ ಐತಿ ಸಿಂಟ್ಯಾಕ್ಸ್ ಇರೇ ಹೊಟ್ಟೆ ಎತ್ತದ್ಲ ಅಡಿಟ್ ಜಾತ ಸೀದಾ ಬರೋಲಿ ಮಲ್ಲ ವಿಷಯ ಹಿಂಗಿನ ಸಿಂಟ್ಯಾಕ್ಸ್ ಹಿರಿಯರ್ ತೂತ ಒಂಜಿ ಸಿಂಟ್ಯಾಕ್ಸ್ ಉಂಡ ಬೇಲೆಜ್ಜೆ ಬೇತೇರಿ ಆ ಟೈರ್ ತಿಕ್ಕೊಂಡು ಯಾವಕೊಂಡಲ್ಲಿ ಟೈರ್ ಬೇತೆ ಪುರ ಇಂಚಿನ ಉಪಕಾರ ಉಂಡು ಪೆಟ್ಟು ಪುರ ಪೋನಗ ಅಂಚರ ಅಪ್ಪ ತಾಗುಜಿಂದ ಆತಿ ತಾಗುಜಿ ಬಂದು ತಾಗುನಾಡೆ ತಾಗುಂಡು ಇಡೇ ಪುರ ತಾಗುಂಡು ಮೂಲ ಮಾತ್ರ ಈರು ಪೆಟ್ಟಿಗೆ ಮುನಿ ಪೋತಾರ ಪೆಟ್ಟು ಅಂಚೆ ಎಂಕಲ್ ದಾಲ ಪೆಟ್ಟಿಗೆ ಪೋಪುನೇಕ ದಾಲ ಪೋಡಿದತ್ತು ಪೋಪುಜಿ ನಂಗೆ ಅಗತ್ಯಜ್ಜಿ ಪೆಟ್ಟು ಮಲ್ತದ ಬದುಕದಿನ ಏರ್ಲಜ್ಜಿ ಪೆಟ್ಟುದೇ పోತೀನಿ ಅರ್ಥಾನ ಅವು ಮಾತ್ರ ಕರೆಕ್ಟ್ ಬಂದಿರಾರು ಪೆಟ್ಟುದೇ ಹೋಪಿ ಎಂಕಲ್ ಪೆಟ್ಟುಗಿಜ್ಜ ಎಂಕಲ್ ಏರ್ ನನ್ನ ಜೀವ ಒರಿಪುನೆ ಕುಲ್ಲ ಒಯ್ಕತ್ತನೆಲ್ಲ ಎಂಕಲ್ ಬೊಬ್ಬೆ ಪಾಡು ನೆಟ್ಟು ಸಾರುಲ್ಲ ಬೊಬ್ಬೆ ಪಾಡ್ದಾನಲ್ಲ ಐನ್ ಬಚಾವ್ ಮಲ್ಪುಂಡು ಪಂಡ ನಿಕುಲ್ ಬೊಬ್ಬೆ ಬಂಡ ಬೇತೇರ್ಲ ಬೋದು ಬಚಾವ್ ಎಂಕಲ್ ಗ್ರೂಪ್ ಉಂಡು ಯಾಂಗ್ ಗ್ರೂಪ್ ಪನ್ಪುಂಡು ಯಾಕಡೆ ತಿಂಜಿ ಒಯ್ಕ ಐಕ್ಕೆ ಅವು ಒಂಜಿ ಮಲ್ಪೆದ ಜನ ಉಂಡತೆ ಅವು ಈಶ್ವರ್ ಮಲ್ಪೆಗೆ ಏತು ಬುದಾರ ಉಂಡು ದಾಯಕೆಂದಿಗೆ ಆರು ಮಲ್ತಿನ ಸಾಧನೆ ಆರು ಏತೋ ಬಾಡಿನ ನೀರಿಡ್ದು ಮಿತ್ತು ಬಾಡ್ದೆ ಅವು ಕೇಂದೆ ಏತೋ ಬಾಡಿ ಕೇಂದೆ ಐತ ಬಗ್ಗೆ ಬರೆ ಹೊಡೀರು ಅಂಚಾದ ನಮ್ಮ ಎಂಚಿನ ಎಡ್ಡೆ ಕೆಲಸ ಮಲ್ಪ ಅವು ಎಲ್ಲ ಲೋಕೋಗು ತೋಜು ಮುಂದು ವಿಷಯ ಒಪ್ಪುಂಡು ನಮ್ಮ ಕೆಲವರು ಪನ್ಪೇರತ್ತೆ ಹೆಂಗ್ ದೇಶದಾದ ಕೊಡ್ತುನುದು ದೇಶಕ್ಕೂ ನಮದಾದ ಕೊಡ್ತಾ ಅಂದು ಮುಖ್ಯ ಐತ ಬಗ್ಗೆ ಬರೆ ಹೊಡು ಬರೆ ಪುಣಾತ್ ಆರ್ನ ಬೇತೆ ಬರೆ ಪೇರಿ ಈರೊಂಜಿ ಅವನ್ ಬರಲ್ಲ ಉಂಡು ಬರಲ್ಲ ಇಂಚಿನ ಮರ ಇಂಗ ಬೇರೆ ಬೇಲೆಜ್ಜ ತಾಜನಪ್ಪಡು ಮನ್ಪೆಂದುకున్నాడు ವಿಷಯ ಇಂಜಿನ ಅಂದಿಕೆಂಡ ಒಂದು ಕಾಮಿಡಿ ವಿಷಯ ಒಂದು ಸೀರಿಯಸ್ ಯಾಕೆಂದಿಕೆಂಡ ಬೊಕ್ಕೊರಿ ಅನ್ನ ಜುವ ಓರಿಪೇರ ನಮಕ್ ತಾಕತ್ತುಂಡ ಅಂದಿಕೆಂಡ ಇಜ್ಜಿಂದೇ ಪನೋಡು ನಮ್ಮ ಓರಿಪುಣತ್ ಆರ್ ನಮ್ಮ ಕೈಡ್ದು ಓರಿಪಾವು ಅರ್ಥಾಣ ನಮ್ಮ ಯಾಕೆಂದಿಕೆಂಡ ನಮ್ಮಲ್ಲ ಜುವ ಐತೊಟ್ಟಿಗೆ ಬೋಂದೇ ಪುಣ್ ಕೆಲವು ಸರಿ ಹೀರಿ ಅನ್ನ ತೂದುಪ್ಪಾರು ಏನೊಂದು ಮೂವಿ ಆ್ಯಕ್ಟ್ ಮಲ್ತಿತ್ತೆ ಆತ ಬರ್ತಾನಗೆ ಹೆಂಗೆ ನೀರಿಗೆ ಲಾಗಿರ ಗೊತ್ತು ಚಂದೆ ನಾನು ಲಾಗಿದೆ ಅಂತ ತಿತ್ತು ಬೋದಾನಾಗ ಸಾಬುಂದ ಪೆಟ್ಟಿಗೆ ತಿಕ್ಕಿನಿ ಐನು ಮಿತ್ತ ಅವತ್ತು ಅಡಿಟುಂಡು ತಿಗಲ್ದ ಕಟ್ಟ ಬೊಕ್ಕತ್ತು ನಾವು ಸಾಬೂನ್ ತೆಗಿತೀನಿ ಅವೇ ಕಣ್ಲೇ ಎಂಕಲ್ಲ ಜೀವ ಪಂಡ ಹೋಯ್ಚ ಅಂಚನೆ ಪನ್ಯಾನು ಐಕೆ ನೀರಿಗೆ ಅಡಿಕೆ ಪೋಣಗ ಮಾತೇರ್ಲ ಬಂದ್ಪೇರು ಅವತ್ತು ಕುಡಪೋಲೆ ಬಂಡತೆ ಆನ್ಲ ಒಟ್ಟಿಗೆ ಪೋಲೇನು ಅಂಚಾರ ಬಲ್ಲಿ ಏತು ನಮ್ಮ 10 ಒರಿಪುಣಿ 6 ಒರಿಪುಣಿ ನಮ್ಮ ಅಹಂಕಾರೋಡು ನಮ್ಮ ಪೋಯ ನಮ್ಮಲ್ಲ ಒಟ್ಟಿಗೂ ಪೋಯ
ಯಾನ್ ಈತೆ ರಿಕ್ವೆಸ್ಟ್ ಕೆಲವರು ಜೋಶುಡು ಅಕಲ್ನ ಅಹಂಕಾರಂದ ಪಣಿ ಎರಲ ಆಪುಜಿ ದಯಪಂಡ ಒಂಜಿ ಉತ್ಸಾಹಡು ನೀರಿಡು ಪೋದು ಕುಸಲ್ ಮಲ್ಪೆರೆ ಪೋಪೇರು ಕುಸಲ್ ಮಲ್ಪೆರೆ ಪೋಚಿ ದಯಕೆಂದಿಕೇಂದ ತಿಂಗೊಳಗು ರಡ್ಡು ಮೂಜಿ ಬಾಡಿ ಎಂಕ್ಲೆಲ್ಲ ಕಂತಿನ ಜವಣ್ಣೇರು ಮಿತ್ತು ಪಾಡುವೇರು ಅಪ್ಪಗ ನಮ್ಮ ಮನಸ್ಸಿಗೆ ಎನ್ನೋಡಾಯಿನ ಈತೆ ದಯಕೆಂದಿಕೇಂದ ನಮ್ಮ ಜನ್ಮ ನಮ್ಮ ಅಪ್ಪೆಮ್ಮಡ್ದಾತಿನಿ ಅಕ್ಲೇನು ನಮ್ಮ ನೆನಪುತಿ ಓಡು ಅಕ್ಕಲೇ ನಮ್ಮ ಎಡ್ಡೆಪ್ಪುಗು ಪೋಡಾದ ಏತು ಬಂಗ ಬರೊಂದು ಉಪ್ಪೇರು ಅಪ್ಪಗ ನಮ್ಮ ಅಹಂಕಾರಡು ಪೋದು ನಮ್ಮ ನೀರಿಗಳಾಗುವ ಅತ್ತಂದು ನಾನು ನಮ್ಮ ಟೆನ್ಷನ್ಡು ಪೋದು ನೀರಿಗಳಾಗುವ ಅಣ್ಣ ನಮ್ಮ ಜೀವ ಒರಿಜಿಂದ ಆಂಡ ನಮಕ್ ಜನ್ಮ ಕೊಡ್ತೀನಿ ಅಕ್ಲಿ ನಮ ಕೊರ್ಪುನ ಉತ್ತರ ಒಂದುವಾ ಐಕ್ ಪಡದೆ ಮಾತೆರಡ ರಿಕ್ವೆಸ್ಟ್ ಎಂಚಿನ ಅಂದಕೇಂಡ ನೀರದ ಒಟ್ಟಿಗೂ ನಮ್ಮ ಸರಿ ಸಮ ಪಂಡದು ಫೈಟಿಗೆ ಪೋಪುನತ್ತಿ ನೀರಿನ ತೂಕ ನೀರಿಡು ನೀರ ಬಲ್ಲಿಂದ ಅತ್ತಿ ಏತು ಜಾಗಗೂ ಇಂದು ಪಾಡ್ದೇರು ಅಡೆಮುಟ್ಟ ಮಾತ್ರ ಮೀಕ ನೀರಿಡು ಉತ್ಸಾಹ ಉಂಡು ಬಂದು ಒಟ್ಟು ಪೋಯಂದಾಂಡ ನಮ್ಮಲ್ಲೈತೆ ಒಟ್ಟಿಗೆ ಪೋಪ ಅಂದು ಬಂದ್ಪುನ ನಿಕಲ್ನ ತರಿಟು ಪಾಡು ಅಂಡ ಒಂದು ಪಂಡ್ಲೆ ಆರ್ ಪಂಡ್ಲೆ ಪಾತಾರ ಪಣೊಂದು ಬೋಡಿರು ಪನೊಂದು ಪೋಪೆ ಬೊಕ್ಕ ಇನಿ ಮರ್ಲೆ ಬಂದು ಪಣೊಂದು ಪೋಚಿ ತಾತಿ ತತ್ತು ಪೋಣ ಪನ್ನಂದೆ ಪೋಪೆ ಒಂದು ಇನಿ ಖುಷಿಯಾಂಡ್ ಎಂಚಿನ ಗೊತ್ತುಂಡ ಒಂಜಿ ಲೈಫ್ ಗಾರ್ಡ್ ತಿಕ್ಕದತ್ತು ಈರೊಂಜಿ ಪಿಕ್ಚರ್ಡ್ ಆಕ್ಟ್ ಮಾತ ಮಂಡಾರು ಅವೊಂಜಿ ಖುಷಿಯಾಂಡ್ ಮೇರೊಂಜಿ ಬುಕ್ ಬರೆತೆ ನೆಕ್ಸ್ಟ್ ಟೈಮ್ ಒಂಜಿ ಅರ್ಥ ಹಾಪಿನಲ್ಕ ಬರೆಯಲ್ಲ ಒಂದು ಅರ್ಥ ಅವೊಂದಿನಲ್ಕ ಬರೆಯುಡು ಅರ್ಥ ಆಪು ಎಂಕ್ಲೆಗ್ ಅರ್ಥ ಆಯ್ಸಿ ನಾವು ಅರ್ಣ ಮಾತೆರೆಕ್ಲ ಭಾಷೆಗಳು ಬರಪಿನಿ ಅತ್ತು ಭಾಷೆ ಒಪ್ಪಂದಿ ಅತ್ತು ಭಾಷೆ ಪಂಡ ಬರಂದಿನ ಕಲೆಗ್ ಮಾತ ಜನಕ್ಲ ಅರ್ಥ ಆಪಿನಲ್ಕ ಬರೆಯಲಿ ಅಪ್ಪ ಏತ್ ಬುಕ್ ಬರೋಡಿ ಬೂಕು ಒಂಜೆ ಬರೆಯರೆ ಅಂಡ ಬೇತೆ ಬೇತೆ ಭಾಷೆ ಟ್ರಾನ್ಸ್ಲೇಟ್ ಮನ್ಪುಲೇನು ಬರ್ಬ ಎಲ್ಲ ತಿಕ್ಕಗ ದಾಲ ಅಗತ್ಯ ತಿಂದ ಪನ್ಲೆ ಕಾಸದ ವಿಚಾರ ಇರೆಗ್ ದಾಲ ಬೇತೆ ದಾಲ ಬಂದು ಬೋಡಿತಿಂದ ನಮ್ಮ ಏಪಲ ಉಲ್ಲ ಎಂಕ್ಲೆಗ್ ಓಲ ಬಡ್ಚಿ ಇರು ಪೋಯರ್ನ ಐತಾತ್ ಗೌರವ ಬೇತೆ ಊಲೆ ನಿಜವಾದ ಪನ್ಪ್ಯಾನ್ ಮ್ಯಾಗ ಇಲ್ಲ ದಾಲ ಬೇಲೆಚ್ ಐಕ್ ಇಂಚೆನೇ ಸುದೆ ಬರೀಟಿ ತಿರ್ಗು ಮಾರಿ ಒಕ್ಕ ಮಧ್ಯಾಹ್ನ ಒಣಸು ಒಬ್ಬನಿ ಹೋಟೆಲ್ ಮಾರಿದೆ ಬೇಲೆ ಇಚ್ಛೆ ಅನ್ಬೇತೆ ಬೇಲೆ ಬೇತೆಗ್ಲ ಮಂಡೆ ತಿನ್ಕೊಂಡು ಬೇಲೆ ಅವು ಭಾರಿ ಸುಲಭದ ಬೇಲೆ ಖರ್ಚು ಕಾಸು ಉಂಡ ಖರ್ಚಿ ಕಾತಾನೆ ದುಂಗು ಅಲ್ಪ ಬೆಂತೆ ಓಲಾ ಪಿದಾಯಿ ಬೆಂತಿನ ಕಾಸು ಉಂಡ ಇನ್ನು ಖರ್ಚು ಮಾಡ್ಬೇ ಮಾರಿ ಒಕ್ಕ 4 ಕ್ಯಾಮರಾ ದೇತೊಂದೆ ಐಟು ಸಾಧಾರಣ ಮಾಡ್ತೊಂದು పోయి ನಮ್ಮ ನಿಕೋದಾನಿ ಮೂಲ ಒಂದಿರಿ ಮಾಡಲು ತಾರ ಪೆಜ್ಜು ಮಾಡ್ನು ನಿಕೋಲಿಲ್ಲ ಸರ್ ಮಗ್ಗೆ ಸಂಗತಿ ಓಕೆ ಅವನು ಸಂಗ ನೀರು ದಾದ ಪೋಪುನಿ ತೂಪುನಿ ಸಂಗತ ನೀರು ದಾದ ಪೋಪುನಿ ಗೊತ್ತಲ್ಲ ದಾದ ಪೋಪುನಿ ಒಂದು ತೂಪುನಿ ನೀರು ತಾರಾಯಿ ಮಾಡಲ್ ಪೂರ ಮುಗ್ಲೆ ಅಲ್ಪ ದಿರಂ ಬಂದು ನಮ್ಮ ಮುಲ್ಪ ರೂಪಾಯಿ ಬಂದು ಅಲ್ಲಿ ದಿರಂ ಅವು ಏತ್ ಕೊಡ್ತೀನಿ ಇರಿ ಅರೆಗೆ ನಮ್ಮ ಗುಟ್ಟು ಬಿದ್ದಾಯಿ ಮೊಬೈಲ್ ಪಾತ್ರ ಪಾತಿರ್ದಾರು ಅವು ಎಂಗಲ ಮಿತ್ತು ಅವು ಉನ್ಮರ ಬಂದಿದೆ ಈಗಿನ ಗುಳ್ಳೆ ಹರ್ಕೊಂಡು ಅವನೊಂದು ಅಡಿ ಹೋಗೋತಾಪಣ ಪಾತಾಡ್ವಿರಂದು ಒಂಜಿ ಪಂಡಿ ಗುಳ್ಳೆ ಗುಳ್ಳತ್ತು ಸಾವು ಬರ್ಬೇಕು ಗುಳ್ಳೆ ಬುಳ್ಳೆ ಆತಾವು ಗುಳ್ಳೆ ಅದ ಗುಳ್ಳೆಲ್ಲ ಕಡ್ದಿತ್ತಿ ಗುಳ್ಳೆ ಬೋಂಡವಲ್ಲ ಓಕೆ ನೀರಿಡು ಗುಳ್ಳೆ ಅವಾರು ಪಾತೇರ್ನ ಬುಕ್ ಬರೀತೇರಿ ಐನ್ ಆರೇ ಓದ್ದು ಬರೋಡತ್ತಂದ ನಂಗೆ ಅರ್ಥ ಹೋದ್ರೆ ಅರ್ಪಣಿ ಅಂತೆ ತೆಂಕಡೆ ಆ ಕೊಂಕಣಿ ತೆಂಗ್ ಬರ್ಕೊಂಡ ಅವು ಮ್ಯಾಚ್ ಹಾಕೊಂಡು ದಾಮಂಡ ಐಕೆ ತಿಕ್ಕಿನಕ್ಲ ಆಗ್ಬೋದು ಸಂದೇಶ ಆಗ್ಬೋದು ಅಲ್ಪ ಎಂಜಿನ ಪಾತಿರ್ದು ಊರ ಬೈದು 40 ಜನ ಇತ್ತೀರ್ 40 ಜನ ಒಟ್ಟು ಅಕ್ಲೇರ ಪಂತ ನಿಜ ಇಂಚ ಅವು ಬಡ್ಚಿತ್ತು ಉಪ್ಪಾಡೋ ದಯ ಹೋಗ್ತಾಡಲ್ಲ ಆ ಜನ ಅಗತ್ಯ ಉಂಟವು ಆ ಜನ ಬೈದಿಗೆ ಎಂಜಿನಕ್ಕೆ ಇವ್ರು ಬಂದಿನ ಎಂಜಿನಗೆಲ್ಲೇ ಆ ಜನ ಕೇಳಿಗೆಲ್ಲೇ ಆ ಜನ ಬೈದಿಗೆ ಏನ್ ಎಂಜಿನ ಆ ಜನ ಲೈಫ್ ಗಾರ್ಡ್ Be like BOLAR.